ಅಕುಲು ಚಣ್ಣಿ ಮುಟ್ಟು ಪಾಡ್ಜೆರ್ ಅಂಚ ಯಾನ್ಲ ಮುಟ್ಟು ಪಾಡ್ದಿಜಿ. ಇತ್ತೆ ನೂಕು ನಿನ್ನ ಒಯ್ಪುನು ಯಾನ್ ಬಪ್ಪಿನಿ. ಬಿಪಿ ಜಾಸ್ತಿ ಇದ್ದ ಹಾಗೆ ಕಾಣ್ತಾ ಇದೆ. ಒಂದು ನಕ್ರ ನಕ್ರ ಬರುತ್ತಿಲ್ಲ ಮೊನ್ನೆ. ಕಣನೆ ಮುಪ್ಪಪಿನ. Journey and safe journey. Guys, ಎಂಕಲ್ಲ finally immigration ಪೂರ ನೇರ ನಮ್ಮ ಕಾರ್ತಿಕ್ ಬಂದು. ಸೊ ಗಾಯ್ಸ್, ಫೈನಲಿ ನಾನು ರೀಚ್ ಆತೆ ಕುವೈಟ್ಗೆ. ಹಾಯ್, ಹಲೋ, ನಮಸ್ಕಾರ, good morning guys. So finally ಯಾನ್ ಪೋಪಿನ ದಿನ ಇನಿ ಮಂಗಳಾರ. ಸೊ ಅವೆ ಪೋಪಿನ ದಿನ ಒಂಜಿ ವ್ಲಾಗ್ ಮಲ್ಪುಗ ಅಂದ್. ನೇತಾಪುಣ ವ್ಲಾಗ್ ಮಲ್ಪೆ. ಎಂಕ್ ಪೋಪಿನ ಮುಟ್ಟ ಎಂಕ್ ಗೊತ್ತುಜಿ ಅಪ್ಪುನ ಏರ್ಪೋರ್ಟ್ ಬರ್ಪೆರ ಇಜ್ಜ ಅಂದ್. ಯಾನ್ ಆ್ಯಕ್ಚುಲಿ ಬೊರ್ಚಿ ಬಂತೆ, ಅಗುಲು ಏರ್ಪೋರ್ಟ್ ಬರ್ಪಿನಿ ಇಂದೆ ಬನ್ನಗ ಒಂಜಿ ಜೋಕುಲೆಗ್ ಬಂಗ ಆಪುಂಡು, ಜೋಕುಲು ವಾಮಿಟ್ ಮಲ್ಪೆರೆ. ಅಗಲೆ ಗಾಡಿ ಚೂರು ದೂರ ಪೋಯಿ ಬೆಟ್ಟಿಗೆ ಅಗಲ ಸುರು ಆಪುಂಡು ವಾಮಿಟ್ ಮಲ್ಪುನ. ಬೊಕ ಲೇಟ್ ಅತೆ, ರಾತ್ರಿ ಆಗತ್ತ ಪೋಪಿನ. ಅಂಚ ಯಾನ್ ಬೊರ್ಚಿ ಬಂದಿತ್ತೆ, ನನಗೆ ಗೊತ್ತುಜ್ಜಿ ಮೈಂಡ್ ಚೇಂಜ್ ಆಪುಂಡು ಅಂದ್. ತೂವೊಡು ಏನ ಬರ್ಪೋಲ ಇಜ್ಜ ಗೊತ್ತುಜ್ಜಿ ಎಂಕ್ ಎಕ್ಸಾಕ್ಟ್ಲಿ. ಎಂಕ್ ಏನೋ ಯಾನ್ ಬೇಗ ಲಕ್ಕಿದೆ ಕಾಂಡೆ ಐನ ಐನ ಐನ್ ಕಾಲೇಕ್ ಅಂಚ ಲಗದಿತ್ತೆ. ಸೊ ಇತ್ತೆ ಚಾ ಮಲ್ಪರೆ ಪಿದಾಡ್ದೆ. ಚಲೋ ಗೈಸ್, ಚಾ ಮಲ್ಪುಗ. ಗಾಯ್ಸ್, ಎನ್ನ ಕಿಂಜ ಮಗಲ್ಲ ಕೇಳು ಮಲ್ಲ ಲಗದೋಲು ಅಂಚು ಹೋಗಲ್ಲ ವಾಶ್ರೂಮ್ಗು. ಕಿಂಜ ಲಕ್ಕ ಪಪ್ಪ ನಾಡ ಬತ್ತೀನಿ ಕುದುರೆ ಇಂತ ಬಂಗಾರು ಇಂತ ಬಂತಾರೆ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ನಿದ್ರೆ ಆತಿಜಿ ಪಾಪ ಅಲ್ಲ. ಗುಡ್ ಮಾರ್ನಿಂಗ್. ಎಲ್ಲೆಡ್ ಬಕ್ಕೇರೆ ನಾಡ ಮುಪ್ಪರಿ ಇದೆ. ಹ್ಞೂ ಅಪ್ಪ, ಎಲ್ಲೆಡ್ ಬಕ್ಕೇರೆ ನಾಡ ಬರ್ತಾರೆ. ಅಪ್ಪ ಇಚ್ಚಿರಿ. ಅಯ್ಯೋ, ನಾಯಿ ಬರ್ತದೆ ಅಂಚೆ ಬಿರ ಹೋಗಲ್ಲ ನಾಸಿಗೆ. ಬಾಬಾ, ಎಲ್ಲೆಡ್ ಬಕ್ಕೇರೆ ನೋಡು ಒಪ್ಪರಿ ಇದೆ. ಚಿನ್ನಿ ನಾಯಿ ಚೇರ್ ಬದ ಮತ್ತಲ್ಲ ಅಲ್ಲ. ಎಬ್ಬಿ ಅಯ್ಯೋ, ಹಾಯ್ ಮುಂದಲೆ, ಹಾಯ್ ಹಾಯ್. ಚಲಕ್ಕೆ ಜನ ಜನೆ. ಓ ಜು ಜು ಜು. ವಾಕಿಂಗ್ ಪೋಯೆ ಮಗ, ವಾಕಿಂಗ್ ಪೋಯೆ ಪೋಯೆ. ಬಾಬು ಪಪ್ಪ ಬರೀ ಮಗ. ಆಗಲ್ಲ ಮುಟ್ಟು ಚಂಡಿ ಅದ ನಂಚ ಮುಟ್ಟು ಬರ್ಚಿಗೆ ಆಗಲ್ಲ. ಹೋಯ್ ಬಾ ಬರೀ ಚಂಡಿ ಬಣ್ಣದು ಬಲೆ ಚಂಡಿ ಬಣ್ಣದು. ಹಾಂ, ಅಗುಲು ಚಂಡಿ ಮುಟ್ಟು ಪಾಡ್ಜೆರ್ ಅಂಚ ಯಾನ್ಲ ಮುಟ್ಟು ಪಾಡ್ದಿಜಿ. ಸರಿ, ಆ ಪಂಡ ಆಗಲೇ ಬೋರ್ಡ್ ಬಂದ್ಪಿರ. ನಮ್ಮ ಬಯ್ಯದ ವಾಕಿಂಗ್ ಇಜ್ಜಿ ಅಂಚೈತೆ. ಕಾಂಡೆ ವಾಕಿಂಗ್ ಸಂಪ ಒಂದಿರ್ಲಾಗಲೇ. ಮೆಲ್ಲ ಮಗ, ಮೆಲ್ಲ ಬೋಲೆ. ಕಾರ್ ಬೇನೆ ಪುಣೆ ದಾಂಡೆ ಕಾರ್ ಪೋಯ್ ನೋಡ್ರೆ ಬಲಿ. ಪ್ರತಿ ಕಾರ್ ಬೇನೆ ಪುಣಿಗೆ ಪ್ರತಿ ಪೋಂದುಳ್ಳೋಳು. ಬಾಯ್ ಬಾಯ್ ಬಾಯ್. ಯಾರು ಬಾಯ್ ಯಾರು? ದೂರ ಪೋಯಿ ಮಗ. ಅಕ್ಕ ಅಕ್ಕ ದೂರ ಪೋಪಿ ಹಿಂಗೆ. ಅಕ್ಕ ಬಲ ಬೋಡಕ್ಕ. ದಾಗೆ ಮಗ ಪಕ್ಕೆ ಆಯ್ತೀನಿ ಇದು. ಹಾಂ, ಮಲ್ಲೇಜ ಮಲ್ಲೇಜ್ ಮಲ್ಲೇಜ್. ನೂಕು ಒಯ್ಪುನು ಯಾ ಬಪ್ಪಿನಿ ಇದೆ ಪೋಯ್ನಿ ಬಾಯ್ ಪೋಯ್ ಪೋಯ್ ಅಪ್ಪ ಕೈ ಬದಲೆ ಅಕ್ಕನ ಅಕ್ಕನ ವೆರಿ ಗುಡ್ ಪೊಲೆ ಪೊಲೆ ಪೊಯ್ ಎದುರು ಪೊಯ್ ಹಾಂ ಪೊಯ್ ಪೊಯ್ ವಾಕಿಂಗ್ ಪೊಯ್ ಅಂಚ ವೆರಿ ಗುಡ್ ಪೊಲೆ ನಾ ಪಪ್ಪಳ ಬರ್ಪೇನ ಪೊಯ್ ದಾಶಿ ಗೈಸ್ ನಮ್ಮ ಅಪೂರ್ವ ಮೇಡಮ್ನ ಜೋಕುಲ್ನ ಫುಡ್ ರೆಡಿ ಒಂದು ಪ್ರಿಪರೇಷನ್ ಒಂದು ಎಂಚ ಎಂಚ ಫೀಲ್ ಆವೊಂದುಂಡು ಕಣೆ ಕಣೆ ಖುಷಿಯಲ್ಲಿ ಕುದುರೆ ಖುಷಿ ವಾ ಖುಷಿ ಕಡನೆ ಪೋಪಿನ ಬಾರಿ ಖುಷಿ ಒಂಜಿ ಲಡಾಯಿ ಮಲ್ಪರೆ ಜನ ಇಜ್ಜಿ ನನ್ನ ಅಂದೆ ಆಯ್ಲಿ ಏರ್ಲ ಹೆಚ್ಚು ಬಾರಿ ಇಜ್ಜಿ ಏರ್ಲ ದೀಪಕ್ಕಿಜ್ಜೆ ದುಂಬು ದೀಕ್ಷಿತ ಅವು ಬಾಯ ಸುಂಕು ಪೋತಿನ ದೀಕ್ಷಿತ್ ದೀಪಕ್ಕಿತ್ತೆ ದೀಪಕ್ಕಿಜ್ಜೆ ಲಾಸ್ಟ್ ಟೈಮ್ ಏನಾಗ್ಲಿ ಪೋನಾಗ ದೀಪಕ್ಕಿತ್ತೆ ಗೊತ್ತಾಗ್ತದೆ ದೀಪಕ್ ಊರುಡಿತ್ತೆ ತಗಪನ ಬ್ಯಾಂಗ್ಳೂರ್ ಇತ್ತೆ ಪಕ್ಕ ಊರುಡಿತ್ತೆ ಅಂಚಾದ ಒಂಚೂರು ಲೈಕ್ ಆಯ್ತು ಮಗಳಿಗೆ ಇತ್ತೆ ಈ ಸರ್ತಿ ನನ್ನಂತೆ ಬೋರ್ ಹಾಕೊಂಡು ಉಪ್ಪನ ನೈಜರ್ ಉಪ್ಪನಾಗಲ್ಲ ಆಗಲೇ ದೀಪಕ್ ಏಪಣ್ಣವ್ರು ಬರೋಂತೀನಿ ಬಟ್ ಲಾಸ್ಟ್ ಟೈಮ್ ಅಂಡ ದೀಪಕ್ ಕಂಟಿನ್ಯೂಸ್ ಸಿಗ್ತೇ ಇಲ್ಲ ಅದು. ಈ ಸರ್ತಿ ಅಂತ ಎಂಟ್ರಿ ಉಂಡು ನಮ್ಮ ಮೇಡಮ್ಗೆ ಗಾಯ್ಸ್ ಇತ್ತೆ ನಪ್ಪೆನ ಬಿ ಪಿ ಚೆಕ್ ಮಲ್ಪರೆ ಕೆಲವು ದಿನ ಉಂಟು ಬಿ ಪಿ ಚೆಕ್ ಮಲ್ಪಂದೆ ಕೋಡೆ ಚಕ್ಕರ್ ಬೈದಿಲ್ಲ ಅಂಚ ಆಯ್ತು ಚೆಕ್ ಮಲ್ತಂದಿಲ್ಲ ಐಕೆ ಚೆಕ್ ಮಲ್ಪರೆ ಹತ್ರ ಡಾಕ್ಟರ್ ಬೈದಿರು ನಮ್ಮ ದೊಡ್ಡ ದೊಡ್ಡ ಆಯ್ ಪಾಪ ಗೊಂಬೆ ಅಲ್ಲ ಅಯ್ಯೋ I love you ದೊಡ್ಡ ಗಾಯ ತಿನ್ನಿ ಮಗ ದೊಡ್ಡ ಗಾಯ ತಿನ್ನಿ ಅರ್ಲಗ್ಲೆ ಮಗುಲ್ಲಿ ನೀ ಬಬ್ಬೆ ಪಪ್ಪ ಹಾಕಿ ನೀರು ಏನ ಪಾಡ್ಲಿ ಸಮ ಏನಂడి ಟೈಟ್ ತಿತ್ತು ಲೂಸ್ ಆಗ ಮಸ್ತ್ ಯಾರ್ ಪಡಿಯೂ ಬಿ ಪಿ ಜಾಸ್ತಿ ಇದ್ದ ಹಾಗೆ ಕಾಣ್ತಾ ಇದೆ ಕಾಣ್ತಾ ಇದೆ ಇಲ್ಲ 165. 165 ಜಾಸ್ತಿ ಗಾಯ್ಸ್ ಅಮ್ಮನ ಬಿ ಪಿ ಆ್ಯಕ್ಚುಲಿ ಮಸ್ತ್ ಹೈ ಉಂಡು 165 which is not okay. ಗಲ್ಲ ಬೇತದೆ ಗಲ್ಲ ಬೇತದೆ ಗಾಯ್ಸ್ ಇದ್ದೆ ಅಣ್ಣನ ಚೆಕ್ ಅವನ ಬಿ ಪಿ ಪಾತೆರೆ ಪಾತೆರೆ ಬಲ್ಲಿ ಪಾತೆರೆ ಬಲ್ಲಿ ಬಿ ಪಿ ಚೆಕ್ ಮಾಡುವಾಗ ನಾನೆಲ್ಲ ಬಂದಿದ್ದೇನೆ ಕಮೆಂಟ್ ಅವು ಆರ್ನ ಕೈ ತೋರುಂಟು ಕೈ ಸಪರಾದ ಜ್ಞಾನ ಕೈ ತೋರ ಅವೇ ಓಕೆ ಗಾಯ್ಸ್ ಎನ್ನ 133 ತೊಂದರೆ ಇಜ್ಜಿ ನಾರ್ಮಲ್ ಅಪೂರ್ಣ ಇದಕ್ಕೆ 125 ಅದ ಅಪೂರ್ಣ 125 ಏನ 133 ಓಕೆ which is normal. ಬೇರೆ ಒಂದು 35. ಪಪ್ಪನ ಪಪ್ಪನ ಚೈನ್ ಉಂಡತೆ ಕಂತು ಕರ್ಪಿನಿ ಪಪ್ಪ ಜಪ್ಪನ ಜಪ್ಪಿಪ್ಪೇರೆ ಅವನ ಕಂತು ಕರ್ಪಿನಿ ಪಪ್ಪ ಚೈನ್ ಪಾಡ್ಲೆ ಮಗ ಪಪ್ಪ ಚೈನ್ ಪಾಡ್ಲೆ ಮಗ ಬಲೆ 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 ಮಗ ವಾವ್ thank you ಮಗ thank you ಬಂಗಾರಿ ವಾಹ್ ನಾನು ಅಲ್ಲೇ ಗುರ್ತು ಜೊತೆ thank you ಬಂಗಾರಿ ಮಸ್ತನ ಅನ್ನ ಕೋಟದಲ್ಲಿ ಹೋಗ್ತದ್ದು ಕೆಲವು ಜನ ಕಮೆಂಟ್ ಮಾಡ್ತಾರೆ ಎಂಚ ಪೋಪರ್ ಬ್ರೋ ಜೋಕ್ಲೇನ್ ಬಿಡ್ದು ಎಂಚ ಪೋಪರ್ ಬ್ರೋ ಜೋಕ್ಲೇನ್ ಬಿಡ್ದು ದಾದಾ ಅಲ್ಪನು ಪೋಪಿನ ಪೋಡತೆ ಬೇಜಾರಾಪುಂಡು ಪೋರೆ ಅಂಡ ಪೋಡೆ ಇನ್ನೆತ್ತೆಲ್ಲೆ ಪೋಪಿನ ಪೋಡೆ ಎಂಚಿನ ಅನ್ಪಿನಿ ನಮ್ಮ ಕಲ್ಲು ಮನಸ್ಸು ಮಲ್ತು ಪೋಡಾಪುಂಡು ಜೋಕುಲು ಎನ್ನತ್ತೆ ಅವಲ ಮಸ್ತ್ ಅಟ್ಯಾಚ್ ಆತೇರು ಆಯುರ ರಡ್ಡು ಜನಲ ಮಸ್ತ್ ಬನ್ನ ಮಸ್ತ್ ಅಟ್ಯಾಚ್ ಆತೇರು ಏನೆತ್ತಣ ಪಪ್ಪ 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 ಆಗಲ್ಲ ಒಣ ಸಾಯ್ಬೇಕ ಆಗಲ್ಲ ಮೋಣ ಬೇಕಾರೆ ಪಪ್ಪ ಬೋಡು ಪಪ್ಪ ಇಜ್ಜಿಡ ಮೋನ್ ಕೋಡೆ ಆಟ ಮಂತ ಬುಲ್ದೋರು ದ್ಯಾಗ ನಂಗೆ ಗೊತ್ತಿಜ್ಜಿ ಅಲ್ಲಿಗೆ ಆ್ಯಕ್ಚುಲಿ ಆಗಲೇ ಗೊತ್ತಾಗುದಿಲ್ಲ ಮತ್ತೆ ನಾನು ಪೋಂದಿಲ್ಲ ಅಂತ ಅದಾ ಮಗ ಆಯ್ಶಿ ಆಯ್ಶಿ ಮಮ್ಮ ಕೊರದುಲ್ಲೇ. ಪೋಯಿ ಪೋಯಿ ಮಗ, ಮಮ್ಮ ಕೊರ. ಅಂಚ ಎನ್ನ ಆರುಷಿ ಯಾನೇ ದೆಕ್ಕೊಡು ಬಂದ ಅಪ್ಪೆನೊಟ್ಟು ಆಟ ಮಲ್ತ ಗುಲ್ತೋಲ್ ಬುಲ್ತೋದಿತ್ತೋಲ್ ಜೋರು. ಆ ಪೋಯಿ ಮಗ, ಪೋಯಿ ಮಗ. ಆಯ್ಶಿ ಏರ್ನ ಮಗವು? ಪಪ್ಪನ ದೇವು, ಪಪ್ಪನ ದೇವು. ಅಯ್ಯಯ್ಯ, ನಾರು ಪಪ್ಪನ ಅಲ್ಲಿಗೆ ತೊಂದರೆ ದೂರ. ಏರ್ನ ಮಗವು? ಪಪ್ಪನ ಕೊನೆ ಮಮ್ಮ. ಅಯ್ಯಯ್ಯ, ಅಲ್ಲೇ ಅಲ್ಲೇ ಬರ್ತೀನಿ. ಅಯ್ಯಯ್ಯ, thank you, thank you ಮಗ. ಬಡಿರೇಗ ಕುದುರೆ ನಿಕ್ ಬೋಡ. ಪಪ್ಪ ಪಪ್ಪ ಕೊರ್ಲಿ ಮಗ, ಪಪ್ಪಗೋ ಪಪ್ಪನ. ಅಲ್ಲ, ಆಯಿ ಹೆಂಗ್ ಕಂತು ಕೊರ್ನತೆ ನಾಯು. ಚಿಕ್ಕಿ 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 ಚೀ ಚೀ ಚೀ. ಬಂಗಾರು, ಹಾಯ್ ಬನ್ನಿ. ನಕ್ರ ನಕ್ರ ಬರೋದಿಲ್ಲ ಮೊನ್ನೆ. ಹಾಯ್ ಮಾಮ. ನಕ್ರ ಬರೋದು ಅನ್ನಲ್ಲ, ನಕ್ರ. Good morning. Guys, ನಮ್ಮ ಬಾತ್ರೂಮ್ ಬರೋ ನೀರು ಬರ್ಪಿನ ಕೂಡ ಬ್ಲಾಕ್ ಆತಂడి. ಸೊ ಇತ್ತೆ ಪೈಪ್ ಆಡ್ದು ಗೆತ್ತೆ ಬರ್ತಾ. ನಾನು ಒಂಜಿ ತೋಡು ಪೂರ ಮೂಲ ಮುರ್ಕು ಪೋತುಂಡು. ನಂಗೆ ಆನಿಗೆ ತಿತ್ತಿ ನನಗೆ ತೂದುಪ್ಪಾರು. ನಾನು ಸುರುವಿಗೆ ಬರ್ತದೆ ತೋಡು ಮಲ್ತಿತ್ತ ಯಾನ್ ಆತ ದೀಪಕ್ಕಿತ್ತೆ ಕೂಡ ಬಿದಾಡ್ದೆ ಮಲ್ಪರೆ ಕೂಡ. ಅಮ್ಮ ಯಾನ್ ಪೋಡ್ದು ಮುಂಜಿ ಅವೇನೊಂಜಿ ಮಲ್ತು ಕೊರ್ಲ ಮಗ ಅಂದ್ ಮಂಡೇರು. ಸೊ ಅಂಚ ಇತ್ತೆ ಅಡೆ ಬೈದೆ. ಅವೇನೊಂಜಿ ಮಲ್ತದು ಬಕ್ಕ ಎನ್ನೇನ ಬೇಲೆ ನಾವು ಮಲ್ಪೆ. ಗಾಯ್ಸ್, ಎನ್ನ ಅವರದ ಬೇರೆ ಬೇಲೆ ಆಂಡ್ ಬೇಲೆ ಆದಿತ್ತೆ. ಏನು ತಿಂಡಿ ತಿಂಡ್ರೆ ಕುಲ್ದೆ. ಆ ಪೂರ್ಣಕಾಲ ಪೂರ ತಿಂಡಿ ಆತಂಡು. ಏನು ಅಲ್ಲಿ ತೋಡು ಕೆತ್ತದು ಐಡ್ ಬಕ್ಕ ನಮ್ಮಂತ ಜಾಗ ಕೆತ್ತಿನ ಒಂಚೂರು ಬಾಕಿ ಇತ್ತಂಡು ತನ ಈ ಸೈಡ್ದ. ಆ ಪೂರ ಮರಣಿಂಜಿ ಮಂಡೆ ದಿನ ಅಂತಲ್ಲ ಒಂಜಿ ಕೆತ್ತದ ಕೊರ್ದು ಪೋಲೆ, ಕೆತ್ತದ ಕೊರ್ದು ಪೋಲೆ ಅಂದು. ಸೊ ಕೆತ್ತದ ಆಂಡ್ ಇತ್ತ ಅತ್ತೇನು ತಿಂಡ್ರೆ ಕುಲ್ದಿನಿ. ಚಲೋ, ನಾನು ತಿಂಡಿ ತಿಂದು ಈಗ ಬಕ್ಕ. ಗಾಯ್ಸ್, ಇಂತ ನಮ್ಮ ತಿಂಡಿ ಉಂದೆ ಬ್ರೆಡ್ಲಾ ಆಮ್ಲೆಟ್ಲಾ. ಇಂಚಿ ನಮ್ಮ ಒಂಜಿ ಕಷಾಯ ಮಲ್ದೇರು ಪೇರ್ದ. ಅದು ಪೇರ್ಡ್ ಏನ ಪಾಡ್ದೇರು ಮಾರೆ ಏನ ನೆಲನೆಲ್ಲಿ ಏನನ ಬಂದೆ ಬಂಡೇರು ಹಿಂಗೆ ನೆನಪುಂಡು. ಗಾಯ್ಸ್, ಏನಿತ್ತೆ ಅಮ್ಮನ ಮರದ್ರೆ ಸಂಪೋಂದುಲ್ಲ. ಇತ್ತೆ ಗಂಟೆ 3:30 ಗಂಟೆ. ನಮ್ಮ ಬೆಳ್ಳಿ ಡಾಕ್ಟರ್ ಒಂದು 4 ಗಂಟೆ ಅಂಚೆ ಓಪನ್ ಆಪುಂಡಾರನ. ಅಮ್ಮನ ಡಾಕ್ಟರ್ ಆರೆ ಬೆಳ್ಳಿ ಡಾಕ್ಟರ್. ಸೊ ಅಂಚ ಅಡೆ ಪೋಂದುಲ್ಲ. ದಯ ಬನ್ನಾಗ ಅಮ್ಮನ ಬಿಪಿ ಜಾಸ್ತಿ ಉಂಡು, ಅರೆಗ್ ಚಕ್ಕರ್ ಬರೋದುಂಡಿಗೆ. ನಾನು ಗಾಯ್ಸ್ ಎನ್ನ 10 ಗಂಟೆ ಫ್ಲೈಟ್ ನೈಟ್. ಪೋಪಿನ ಕಂಟ್ರಿ ಕುವೈಟ್ ಆಲ್ರೆಡಿ ಬಂತೇನೆ. ಎಂಕಲ್ ಒಂಜಿ ನಮ್ಮ ಇಲ್ಲಾಡದ ಒಂಜಿ ಆಜಿ ಆಜಿ ಅಂಚ ಪಿದರ್ಡ್ ಆಪುಂಡು. ದಯ ಬನ್ನಾಗ ಇತ್ತೆ ಏರ್ಪೋರ್ಟ್ದ ರೂಲ್ಸ್ ಉಂಡು. ನಿಕುಲಂತೆ 2 ಆರ್ 3 ಅವರ್ಸ್ ಐತೆ ಉಂಡು. ಅದು ತುಂಬ ಎಪ್ಪೋಡು ಬಂದೆ. ಗೈಸ್, ನಮ್ಮ ಪೇಷಂಟ್ ಬಿದಡಿಯರು ಬೇಕುಲ್ಲಿ. ಸೊ ಗಾಯ್ಸ್, ಫೈನಲಿ ಅಣ್ಣೆ ರೆಡಿ. ಅಣ್ಣೆ ಅತ್ತೆ ಯಾನ್ ಪಿದಾಡಿಯೆ. ಅಪುರೋಣ ಪಪ್ಪ ಬೈದಿರಿಲ್ಲಾಗ. ಬಿಟ್ರೆ ಬೊಕ್ಕ ತಲ ಪಂಡ್ರಂಡ ಅಪುರವಾಗ ಕಣನೆ ಪಪ್ಪಿನ. ಜರ್ನಿ ಸೇಫ್ ಜರ್ನಿ. ಈಗ ಬೇಗ ವಡೆ ನೆನಪು. ಚೂರು ಬುಲ್ತದೆ ಚೂರು ಏತ್ ಖುಷಿ ತುಲೆ. ಯಾರಲ್ಲ. ಖುಷಿ ಇಟ್ಟು ಕಡ ನಾನು, ಖುಷಿ ಇಟ್ಟು ಕಡ ಕಣ ನಾನು. ಖುಷಿ ಖುಷಿ ಇಟ್ಟು ಕಡ ಇಲ್ಲ ಇತ್ತೆ. ಮತ್ತೆ ಏರ್ಪೋರ್ಟ್ ಮಾಡಿ ಬರ್ಪಿರಾಗಲು ನನಗೆ ಗೊತ್ತು ಜೇನ್ ಚೊಪ್ಪಣ ಸಿಚುವೇಶನ್. ಬೊಕ್ಕ ನಮ್ಮ ಧನು ಬರೋದಿಲ್ಲ, ಧನು ಬರ್ಪೆಗೆ. ಅಂಚ ಧನು ಮತ್ತೆ ಮಂಚಾಳ ವೀಕ್ ಮಲ್ಪ ಮಲ್ಪುವ. ಬೊಕ್ಕ ಅದ ನೋಡಂಡ. ಬೊಕ್ಕ ಏನು ಪೋದು ಬರ್ಪೆ ಗಾಯ್ಸ್, ಯಾಲ ಪೋದು ಬರ್ಪೆ ಗಾಯ್ಸ್. ಯಾನ್ ಬೇಗ ಪೊದ್ದು ಬರ್ಪೆ ಗಾಯ್ಸ್. ಅವೇ ನನ್ನ ಒಂದು ಸಮಯ ಕಂಟಿನ್ಯೂ ಲಾಗ್ಸ್ ಪೂರ ಪಾಡ್ರೆ ಆಪುಜಿ. ಐಕ್ ಕ್ಷಮೆ ಪಾಡ್ನಿಗೆಲ್ಲ, ಕ್ಷಮೆ ಪಾಡು. ಅಂಡ ನಿಗೆಲ್ಲ ಸಪೋರ್ಟ್ ಏಪಲ್ ಇಂಚನೆ ಬೋರ್ಡ್ ನಮಕ್ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಪುಲೆ ಏಪುಗ್ಲ. ಹೆಂಗೆ ಗೊತ್ತು ನಿಗ್ಲು ಆಬ್ವಿಯಸ್ಲಿ ಮಲ್ಪಾರ್ ಬಂದು. ಬಕ್ಕೊಂಜಿ ನಮ್ಮ ಚಾನಲ್ 9K followers, sorry, 9K subscribers complete ಆತಂದ್ರೆ thank you, thank you, thank you so much ಮಾತೇರೆಗ್ಲ. ಈತ ಸಪೋರ್ಟ್ ಮಲ್ದಿನಕ್ಕೆ ಈತ ಪನೊಂದು ನನ್ನ ಯಾನ್ ಪಿತಾಡುವೆ. ಯಾನ್ ಬುಲ್ದುಜಿ, ಯಾನ್ ಬುಲ್ದುಸ್ತಿಲಿ ಚೂರ್ಲ ಕಡೆ. ಪೋದಾಂಡಿ. ಸಾ ಹೆಂಗೆ ಬೇಕಾದ ಗೈಸ್. ಯಾಮನ ಮೂಲ್ದೆ ಮಲ್ತೊಂದುಲೆ ಪನ್ನ ಮೂಲ ಲೈಟಿಂಗ್ ಎಂಕಲ್ ಎಡ್ಡೆ ಉಂಡು. ಪಿದಾಡಿ ಪೂರ ಕತ್ತಲೆ ಕತ್ತಲೆ ಬರ್ಪುಡು. ಐಕ್ಯಾನ ಉಲೆ ಬತ್ತ ಮಲ್ತೀನಿ. ಪಕ್ಕ ಪಿದಾಡಿ ಅಭ್ಯಾಸ ಜನ ಉಲ್ಲೇರು, ಗಾಡಿ ಬೈದಿಂಡು. ಅಂಚ ಹೆಂಗಾಗಲಿ ಅಂತೆ ಕಂಫರ್ಟೇಬಲ್ ಆಪುಜಿತ್ತು ಪಾತಿರ್ರೆ. ಹಿಂಗೆಲ್ಲ ಪಿದಾಡಿ ಇಂದು ನಾವು ಪಾಡೊಂದು ಮಾತೆ. ಸಾರ್ದ ಮಾತೈತೆ. ಮುಗಲ್ಲ ಕಾರು ಕಾರು ಓಲುಂಡು ದೊಡ್ಡನೆ ಈ ರೋಲ್ ಬೂರ್ನು ಬುಲ್ಪಚ್ಚಿ ಬುಲ್ಪಚ್ಚಿ. ಪ್ರಕಾಶ್ ಇರುವಂತೆ ಮದ್ನೈ ವಾ ಮದ್ನೈ ನನ್ನ. ಅಜ್ಜಿ ಆಂಟಿ. ಅಪ್ಪ ಅಪ್ಪ ಅಪ್ಪ. ಅಪ್ಪ ಅಪ್ಪ ಅಪ್ಪ. ಹಾ. ಓ ಅಲೆ ಅಮ್ಮೇರೆಂಚ ಅಲ್ಪೇರ್ ಅಂಚನೆ ಮಗಲ್ಲ ಅಡ್ಡ ಉರ್ದಿನಿ. ವೆರಿ ಗುಡ್ ಮಗ. ಇಂದಿತ್ತೆ ಪಕ್ಕನೊಡ್ಡು ಏರ್ ಮಗ ಅವು ಅಪ್ಪ ಏರವು ಮಾಮನೆ ಏರ್ ಮಾಮ ಓಲಿತ್ತರ್ಗೇನೆ ಪಕ್ಕ. ನೀರು ತಂದು ಗೊತ್ತಿ. ಅವು ಇದ್ದಾಗಲೇ ರಪ್ಪ ಮಾರ್ರೆ ಅಲ್ಲಿಂದ ಅಲ್ಲಿಗೆ. ಏರು ಮಾಮ ಬಾಬು ಪಕ್ಕು ಮಾಮನ. ನಿಮ್ದು ಮಾಡಲ್ಲ. ಹಾಂ, ಆಯ್ತು. ಕ್ರಿಶ್ಚಿಯನ್ ಇದ್ದನು ನಮ್ಮಟ್ಟು ಬರೋದಿಲ್ಲೇರು. Your mother India crying. ಬೇಜಾರ್ ಮಾಡಬೇಡ ಮಗ, ಬರ್ತಾನೆ ನಾಡ್ದು ಫೆಬ್ರವರಿ ನಂತರ. ಅವನು ಈಗ ಫುಲ್ ಬಿಸಿ ಅಲ್ಲ ಅವನು. ಮೊನ್ನೆ ಬಂದೆ, ನೀವು ಇರ್ಲಿಲ್ಲ ಕುಂದಾಪುರಕ್ಕೆ. ಮೊನ್ನೆ ನೀವು ಪೊಯ್. ಹ್ಞೂ ಹೋಯ್, ಬರ್ತೇವೆ, ಬಾಯ್. ಬಾಯ್ ದೊಡ್ಡ. ಬಾಯ್ ಬಾಯ್, ಆಯ್ತು ಆಯ್ತು, ಬಾಯ್ ಬಾಯ್. Happy journey. Thank you, thank you bro, bye bye. ಇನ್ನು ಜಾಕೆಟ್ ಬುಡ್ದು ಬತ್ತಿದ್ದೆ ಪಕ್ಕ ಅಂತೀನಿ. ಗಾಯ್ಸ್, ಎಂಕಲ್ಲ ಫೈನಲಿ ಇಮಿಗ್ರೇಷನ್ ಪೂರ ನೇರ ನಮ್ಮ ಕಾರ್ತಿಕ್ ಬಂದು ನಮ್ಮ ಕುಡ್ಲದ ಜವಣಿ ಅರೆ ಕೊಂಚ ಲಾಗಡ್ ಬರೋಡಿ ಏಕೆ ಅಬ್ಬಾ. ಚಲೋ ಗೈಸ್, ನಮ್ಮ ಡೈರೆಕ್ಟ್ ಅನ್ನ ಕೋಯಟ್ ಸಿಕ್ಕುವ. Bye bye. So guys, finally ನಾನು ರೀಚ್ ಆತೆ ಕುವೈಟಿಗೆ. ಎಂಕುಲು ಅರೌಂಡ್ 1:30, 2 ಓ ಕ್ಲಾಕ್ ಅಂಚ ರೀಚ್ ಆತೀನಿ ಏರ್ಪೋರ್ಟಿಗೆ. ಅಲ್ಲಿ ತಿರ್ಬಕ್ಕ ರೂಮ್ ಬತ್ತ ಮುಟ್ಟನಾಗ ಅರೌಂಡ್ 3, 3:30 ಆತನೆ. ಇಜ್ಜಿ, ಅರೌಂಡ್ 3, 3:30 ಅಂಚವೇ, ಅರೌಂಡ್ 3, 3:30 ಆತನೆ. ಐಟ್ ಬಕ್ಕವೇ ಎಂಕಲೆ ಮೆಡಿಕಲ್ ಪೂರ ಇತ್ತಂಡು. ಕಾಂಡೆಲ್ಲ ಜೆತ್ತದು ಕಾಂಡೆ 7 ಗಂಟೆಗೆ ಅಂಚ ಮೆಡಿಕಲ್ ಪೂರ ಇತ್ತಂಡು. ಮೆಡಿಕಲ್ ಪೂರ ಅದು ಬನ್ನಾಗ ಮಧ್ಯಾಹ್ನ ಆತನ ಆಲ್ಮೋಸ್ಟು. ಸೊ ಪೂರ ಅದು ಎಂಕಲ್ನ ರೂಮ್ ಶಿಫ್ಟಿಂಗ್ ಪೂರ ಮಲ್ತದ್ದು ಇತ್ತೆ ಒಂತೆ ಫ್ರೀ ಆಯಾನೆ. ಸೊ ಒಂದೇ ನಾನು ಏರ್ಪೋರ್ಟ್ ಇಂಚಿ ಡ್ಯೂಟಿ ಸ್ಟಾರ್ಟ್ ಅಂತ ಗೊತ್ತುಜ್ಜಿ. ನನ್ನ ಮೇ ಬಿ ಎಲ್ಲೆ ಅವರ ಎಲ್ಲಂಜಿ ಡ್ಯೂಟಿ ಸ್ಟಾರ್ಟ್ ಆವು. ಎಂಕಲ್ ಅವು ಏರ್ಪೋರ್ಟ್ ಹೆಂಗೆ ಪಂಡ್ರೆ ನೆನಪುಂಡು ಪನ ಎಂಕಲ್ ಆಲ್ರೆಡಿ ಯಾನ್ ಏರ್ಪೋರ್ಟ್ ರೀಚ್ ಆನಾಗ ಒಂತೆ ಲೇಟ್ ಆದಿತ್ತು. ನಮ್ಮ ಬಾಕಿದ ಪೂರ ಗ್ರೂಪ್ದಾಗುಲು ವೇಟ್ ಮಲ್ತೊಂದು ಇತ್ತೇರು. ಯಾನ್ ಒಂಚೂರು ರೀಚ್ ಆನಾಗ ಲೇಟ್ ಆಂಡ್. ಸೊ ಅಂಚ ಅದು ಎಂಕ್ ಕರೆಕ್ಟ್ ಯಾನ್ ಎನ್ನೊಂತೀನಿ ಆ ಧನುಬತಿ ಇತ್ತೆ. ಸೊ ಅಂಚ ಎಂಕುಲು ವೀಡಿಯೋ ಮಲ್ಪ ಒಂಚೂರು ಫೋಟೋ ಆಂಡಲ ಅಟ್ಲೀಸ್ಟ್ ಒಂಜಿ ಫೋಟೋ ಆಂಡಲ ಗೆಪ್ಪುಕಂದ ಗ್ರೂಪುಡು ಅಪೂರ್ವ ಎನ್ನ ಜೋಕುಲ್ನ ಪೂರ. ಬಟ್ ದಾದಲ ಆಯ್ಜಿ ಪುನಃ ಪೂರ ಅರ್ಜೆಂಟ್ ಅರ್ಜೆಂಟ್ ಎಂಕುಲು ಯಾನಿದ್ರು ಪೋಯೆ. ಬೊಕ ಅಗುಲ ಗಾಡಿ ಅಲ್ಪ ಉಂತಾನ ಅಗುಲ ಪೋಯೆರ್ ಉಂತಾರಾಯ ಜಾಗಲೆಗ್. ಸೊ ಒಂಜಿ ಬೇಜಾರಾಂಡ್. ಬೊಕ ಆರುಷಿ ಮಸ್ತ್ ಬುಲ್ದೋಲು ಪಾಪ. ಆರುಷಿ ಲಾಯಿಶ್ ರಡ್ಡ್ ಜನ ಮಸ್ತ್ ಬುಲ್ದೇರು. ಅವೇ ಆರುಷಿ ಒಂಜಿ ಬುಲ್ಪುನ ಕ್ಲಿಪ್ಪನ ಎಂಕಿತ್ತೆ ಅಪೂರ ಕಡ ಬುಡ್ದೋಲು ಏನನ ಕೇನುನ. ಅವು ಕ್ಲಿಪ್ ನೆನತೆ ಆ್ಯಡ್ ಮಲ್ಪೆ ತೂಲೆ. ದಾದ ಮಗ ಪಪ್ಪ ಇಜ್ಜರ್ ಮಗ ಪಪ್ಪ ಆಟ ಪೋತು ದಾನಿ ಹೊರನೆ ಪಪ್ಪ ನೀರು ಬಪ್ಪೇರ್ ಪಪ್ಪ ಬಪ್ಪೇರ್ ಬರ್ಪೇರ್ ಮಗ ಪಪ್ಪನ ಅಂಗಿದ್ದು ನೀನೆ ಪಪ್ಪನ ಬಪ್ಪೇರ್ ಪಪ್ಪ ಪಪ್ಪ ಬಪ್ಪೇರ್ ಮಗ. ಸೊ ತೀರದ ಗಾಯ್ಸ್, ಒಂದೇ ನಮ್ಮ ಇನಿತ ಈ ಲಾಗ್. I hope ನಿಗಲಿಗೊಂದು ಲಾಗ್ ಇಷ್ಟ ಆಂಡ್ ನೆನ್ನುವೆ. ಲಾಗ್ ಇಷ್ಟ ಆಯ್ತಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪಲೆ. ನನಗೆ ಗೊತ್ತು ಜಂಕ್ ಏಪ ಯಾನ್ ಲಾಗ್ ಪಾಡ್ ಪಾಡುವೆ ಅಂದ್ ಪಾಡುವೆ. ಏಪಾಂಡಲ ಅಪ್ಲೋಡ್ ಯಾನ್ ಲಾಗ್ ಮಲ್ಪರೆ ಪಂತೆ. ಅಲ್ಲ ಮಿನಿ ಮಲ್ತೊಲ್ಡ ಅಂಚ ಕ್ಲಿಪ್ಸ್ನ ಆ್ಯಡ್ ಮಲ್ತದೆ ಯಾನ್ ಲಾಗ್ ಬಿಡ್ಪೆ. Thank you so much ನಿಗೆಲ್ಲ ಈತ ಸಪೋರ್ಟಿಗು. ಇಂಚಿನ ಸಪೋರ್ಟ್ ಬೋಡು ನಿಗೆಲ್ಲ. ಎಂಕಲ್ಲ ಕಂಟಿನ್ಯೂ ಲಾಗ್ ಪಾಡ್ರೆ ಆಯ್ತು, ಇಂಚಿನ ಸಪೋರ್ಟ್ ಉಪ್ಪಡ್ ಬಂದು. ಇನ್ನಿತ ಈ ಲಾಗ್ ಇಡೇಗಿನ ಮಲ್ಪೆ. ನಾನು ಸಿಕ್ಕಗ ನಮ್ಮ next log. Until then, tata, bye bye, take care.